Radhakrishna ಪಿದೈದ ಆದಕ್ಕೆ ಬಾಬು ಅಕ್ಲಿ ಬಚ್ಚುನತ್ತ ನನ್ನ ಜಿಜ್ಜಿ ಆಗಿನ ಕಾರ್ನೆಲ್ಲ ಟಿಜ್ಜಿ ಕೊಬ್ಬರ ಅಕ್ಲಿ ನೊಟ್ಟುಗು ಅಕ್ಲೆ ಬಚ್ಚಿದೋಣ ನೊಟ್ಟು ಗೊಬ್ಬು ಗೊಬ್ಬು ಹೋಟೆಲ್ ಮಲ್ಪ 5 ನಿಮಿಷ ಗೊತ್ತಿಲ್ಲ 5 ನಿಮಿಷ ಗೊಬ್ಬುಲೆ ಪಿದಾಯಿ ಒಳಗಡೆ ಆಡ್ಬೇಕಂತೆ 5 ನಿಮಿಷ ಗೊಬ್ಬುಲೆ ನಾನು ಚೂರು ಗೊಜ್ಜು ಮಲ್ತೆ ಟೊಮೆಟೊ ಚಪಾತಿ ಪೂರ ಮಲ್ತಾಂಡು ನನ್ನ ಕಾಯಿ ಪುಡತ್ತೆ ಉಂಡೆ ಕಟ್ಟಿದಿತ್ತೆ ಜೋಕ್ಲ ಅವಸ್ಥಿಲ್ಲ ಮಾಮಿ ಫುಲ್ ಕವರ್ ಅಜ್ಜೆ ಇದ್ದೀರಿ ಗೊತ್ತಿಲ್ಲ ಮಲೆ ಕರೆಕ್ಟ್ ಮುಂಡು ಮಕ್ಳಿಗೆ ನೀ ಕಾರ್ ನೆಲಟ್ಟಿಜ್ಜಿ ಕೃಷ್ಣಾಗ ಅಂಚನೆ ಹನಿಗ್ಲ ಅಂಚನೆ ಅಮ್ಮಗ್ಲ ಮೂಜನಕ್ಲ ಬಾರಿ ಖುಷಿ ಆಗ್ತೀನಿ ಮನಜಕ್ಕನ ದೇಗ್ಲ ಬಿನ್ನೇರ್ ಬೈದಿರ್ ಅರ್ನ ದಿನ ಎಲ್ಲ ನನ್ನ ಬೂರೊಡ್ಸಿ ಬಲಿಪ್ಪೊಡ್ಚಿ ಮೀನತ್ತ ಇತ್ತೆ ಮೀನ ಅಮ್ಮು నాకు ಸ್ಟಿಕ್ಕರ್ ಅಮ್ಮು ಗೊರ್ನಿ ಇಂಕ ಬಳ ಬಳ ಅಮ್ಮ ಹಿಂಗೆ ಕೊರ್ದು ಬೋಲ ಅವ ಸ್ಟಿಕ್ಕರ್ ರಡ್ಡು ನೋಡು ಮಧ್ಯಾಹ್ನ ರಡ್ಡು ಉಂತೀನಿ ಜೋರು ಬಡ ಟೊಮೆಟೊ ಸಾರಿ ನನಗೆ ಬಡ ಬೇಗ ಗೊಬ್ಬೊಡ್ಚಿ ಬಲ್ತು ಗೊಬ್ಬೊಡ್ಚಿ ಬೂರಿಯಾರಂಡ ಪೂರ ಬೂರು ಅಂದತುಲೆ ಅವು ಗೊಬ್ಬೊಂದಿಲ್ಲ ಐಕ್ ರಡ್ಡೇಕ್ ಲೋಕನ ಇಜ್ಜಿ ನನ್ನ ಎಲ್ಲಂಜಿ ಬೋನೆಟ್ಟಾಲು ಬಲ್ ಕುಂಬಕರ್ಣೆ ಊರ್ದ ಉಳ್ಳಿದ್ರೆ ಬರ್ಪುಣೆ ಅಲೆಗ್ ಇನ್ನುತಿಲ್ಲ ತೂಪುಂದಿಲ್ಲ ಮಸ್ತ್ ವಾತಾರ ತೆಮ್ಮ ಅರ್ಪುಂಡು ಕಾಂಡದ ತೆಮ್ಮ ಪೂರ ಇತ್ತವರ ಬತ್ತನೆ ಇಂಕ ಬಾಯಿ ಕಟ್ಟನ ಇಟ್ಟು ಚೂರು ಪಾತೆರ್ ಮಾರಿತ್ತಿ ಅದು ಪಾತೆರು ಜನ ಕಡಿಮೆ ಏಯ್ ನಾಚಿಗೆ ಅಪ್ಪನಿಗೆ ನೀರು ಹೋಲಿಪ್ಪು ನೀರು ഞാൻ എണ്ണാർപ്പുറം ಯಾನ್ಲ ಎನ್ನರ್ಪುರ ಇತ್ತೆ ಕಾಲೇಜ್ ಬೆಂಗ್ಳೂರು ಸಲ ಎನ್ನರ್ಪುರ ಕಾಲೇಜ್ ಹೋಗ್ತೀನಿ ಶೆಟ್ಟಿಗೊಪ್ಪ ಮೇನ್ ಎನ್ಪುರ ಎನ್ನರ್ಪುರ ಬೊಕ್ಕ ಉಲಾಯಿ ಶೆಟ್ಟಿಕೊಪ್ಪ ಎಂಗ್ಲಾಡ್ ಜಲ್ಲ ಎನ್ನರ್ಪುರಗೆ ಕಾಲೇಜ್ ಹೋಗ್ತೀನಿ ಅವು ಮಲ್ಲ ಸ್ಟೋರಿ ಅವು ಬುಡ್ಲ ಅವು ಪಂಡ್ರ ಮೊಂಡ ಅಂತ ನನ್ನರ ಪನ್ಪ ಅಲ್ಲಿಗೆ ಮದಿಮೆ ಅದು ಆಲೊರ್ತಿ ಮಗಲುಲ್ಲಾಲು ಇತ್ತೆ ನರ್ಸುಂಬಲು ತೂನಗಲಿ ತಮ್ಮ ಬುಲ್ದು ಬುಲ್ದು ಸಿಸ್ಟರ್ ಏರಂಡ ಶಿವಮೊಗ್ಗದಲ್ಲ ಶಿವಮೊಗ್ಗದ ಶಿವಮೊಗ್ಗಕ್ಕೆ ಪೋಂಡ ಹುಷಾರು ಜನಕ್ಕೆ ಅಲ್ನ ಹಾಸ್ಪಿಟಲ್ಗೆ ಬೋಲೆ ಅಲ್ನ ಹಾಸ್ಪಿಟಲ್ಗೆ ಹತ್ತು ಅಲ್ಲಿ ಇಪ್ಪನ ಹಾಸ್ಪಿಟಲ್ಗೆ ಧರ್ಮಗ ಅಂತ ಬರ್ತಾರೆ ಅನಿ ಅನಿ ಚೂರು ಪಾತೇರು ತಂಗಿ ಬರ್ತೇನೆ ಎಕ್ಸ್ಪೀರಿಯನ್ಸ್ ಬಂದ ಎಂಚಿನ ಖುಷಿ ಆಪುಂಡು ಇಜಿನ ಒತ್ತೆ ಅದು ನಿನ್ ಕೈ ಬೇನೆ ಮೊಬೈಲ್ ಬುಕ್ಕತ್ತಲ್ಲ ಅಮ್ಮ ಒತ್ತನ ಖುಷಿ ಆಪುಂಡು ಇಜಿನ ಒತ್ತೆ ಗುಮ್ಮೆದಲೆ ಕೆಪ್ಪೆ ಬೊಕೆಂಚಿನ ನೋಡು ಮತ್ತೆ ಮೆಗ್ಗೇರಿ ಆಯ್ ಅಡೆ ಪೋಪೆ ಜೆಪ್ಪೆ ಬೇಗ ನಾನು ಎಂಚಿನ ಬೊಕಂಚಿನ ಇಂಚಿನ ಬೋರ್ ಆಪುಂಡು ಅಮ್ಮ ಒತ್ತನ ಖುಷಿ ಆಪುಂಡು ನೆಕ್ಸ್ಟ್ ಐತಾರೆ ಪೋಡು ದೂರ ಅಲ್ಲ ಇಯ್ಯ ಯಾಲು ಕನೆಕ್ಟ್ ಐತರದು ಎಲ್ಲ ಮಲೆ ಮಲೆಗಳ ಗೆಂಡದಡ್ಡೆ ಬಣ್ಣ ಮಸ್ತ್ ಇಷ್ಟ ಅಂಗ್ಲೆ ಮೂರು ಜನಕ್ಲೆ ಗೆಂಡದಡ್ಡೆ ಬಣ್ಣ ಮಸ್ತ್ ಇಷ್ಟ ಕಡಾಯಿಡು ಗೆಂಡದಡ್ಡೆ ಮನ್ಪೆ ಆಲ್ರೆಡಿ ಆ ರೆಸಿಪಿನ ಶೇರ್ ಮಲ್ತೇನೆ ನಿಕ್ಲಿ ತೂಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಗೆಂಡದಡ್ಡೆ ಅಂಚ ನನ್ನ ಪೂರ ಅರಿ ಪಾಡೋಡತ್ತೆ ಮೆಂಚೆಪ್ಪ ಆಗುದಿಲ್ಲ ಮೆಂಚೆಪ್ಪದು ಬೊಕ್ಕ ಬೇಲೆ ಉಂಡು ಅಂತ ಬೊಕ್ಕ ಮೀಚೆಪ್ಪು ಪಾತ್ರ ಹಾಯ್ ಹಾಯ್ ಇನ್ನು ಕಾಣಿಡ್ದು ಬೊಕ್ಕವಲ್ಲ ಹಾಗೆ ಮಲ್ದು ಜನ ಎಲ್ಲ ಒಂದು ಸ್ಪೆಷಲ್ ಗೆಸ್ಟ್ ಬರೋಂದಿಲ್ಲ ನಮ್ಮ ಇಲ್ಲಡೆ ಇತ್ತೆ ತುಲೆ ಹೆಮ್ಮ ಕಾಲ ಒಂದು ಬರ್ತೀನಿ ಫ್ರಿಜ್ ಕ್ಲೀನ್ ಮಲ್ತೊಂದಿಲ್ಲ ಮಿತ್ತ ಸೈಡ್ ಆಂಡ್ ಕ್ಲೀನ್ ಮಲ್ತದು ತೋಜಿನ ನೆಟ್ಟೆ ಪೂರ ಕೊತ್ತಂಬರಿ ಜೀರಿಗೆ ಬೇಳೆಕಾಳು ಅವು ಒಂದು ಪೂರ ಇತ್ತೆ ಅದಕ್ಕೆ ಬಣ್ಣ ಫ್ರಿಜ್ ಇದುಂಡ ಪುರಿ ಪೂರ ಅಪ್ಪುಜಿ ಮಸ್ತ್ ಟೈಮ್ ಆಂಡಲ್ಲ ಫ್ರಿಜ್ ದುಲೈ ಮಸ್ತ್ ಟೈಮ್ ಪೂರ ಆಂಡ ಎಂಕ್ಲತ್ತೆ ಬೇಳೆ ಪೂರ ಮಲ್ಪುಗ ಪದೆಂಗಿ ಕುಡು ಪೂರ ಕನತಿ ಪತ್ತೆ ಮಸ್ತ್ ಟೈಮ್ ಅಂಡ ಗುಗ್ಗುರು ಪೂರ ಆಪುಂಡು ಫ್ರಿಜ್ ದುಲೈ ಗುಗ್ಗುರು ಪೂರ ಆಪುಜಿ ಅಂಚ ಒಂದು ಕ್ಲೀನ್ ಮಲ್ತಾಂಡು ಒಂದು ಪೂರ ಸಾಸ್ ನೆಕ್ಸ್ಟ್ ಒಂದು ಕ್ಲೀನ್ ಮಲ್ತೊಂದುಲ್ಲೆ ಒಂದು ಲಾಂಡ್ ಕ್ಲೀನ್ ಮಲ್ತದ ಅಂಚ ಇನ್ನು ಕಾಣಿಡ್ದು ಕವಳ ಹಾಗೆ ಮಲ್ತಿದ್ದಾನೆ ಸರಿ ಕಮ್ಮಪ್ಪ ಪದ್ಯ ಒಂದೊಂದು ಹೆಂಗಿಲ್ಲ ಪದ್ಯಗೆ ನಮ್ಮಲ್ಲಿ ಜಾಸ್ತಿ ಆಯ್ತಾ ಮಸ್ತ್ ಪಾತ್ರೆ ತೆಮ್ಮ ಸ್ಟಾರ್ಟ್ ಆಪುಂಡು ಅವಳು ಹಾಗೆ ಮಲ್ದಿಜ್ಜಾನು ಮೆದ್ದಿನಕ್ಲು ಧರ್ಮಸ್ಥಳಕ್ಕೆ ಪೋತಿರು ಮಧ್ಯಾಹ್ನ ಪೋತಿನಕ್ಲು ಅಂಚ ಬನ್ನಾಗಿತ್ತು ಒಂಬರೆ ಗಂಟೆ ಅವು ಮಧ್ಯಾಹ್ನ ಪೋದು ಇತ್ತೆ ಬರೋದುಲ್ಲೇರಿಗೆ ಫೋನ್ ಮಲ್ತಲ್ಲಿ ಇತ್ತೆ ಪಿದಾಯ್ತು ದೇವಸ್ಥಾನ ಹಿಡಿದು ಅಂಚ ಇತ್ತು ಒಂಬರೆ 10 ಗಂಟೆ ಅವು ಇಲ್ಲಡೆ ಇತ್ತಂತ ಕೃಷ್ಣೆ ಅಜ್ಜಿ ಅಜ್ಜಿ ಪುಳ್ಳಿ ಸೇರೊಂದು ಚಿಕ್ಕ ಪುಲಿಯ ಮುಸ್ಲಿಂ ಬೇಗ ತಿನ್ನು ಇಲ್ಲಿರಿ ಈ ಸೈಡ್ ಅವರ ಕ್ಲೀನ್ ಮಲ್ತು ನೋಡು ಮುಕ್ಕಾಂಡು ಫ್ರಿಜ್ ಕ್ಲೀನ್ ಒಂಜಿ ಬೇಲೆ ಆಯ್ಬೇಕು ಮುರಾನಿ ಇನ್ನೊಂದು ಕ್ಲೀನ್ ಮಲ್ಪೊಡು ಮಲ್ಪೊಡೊಂದು ಅದಾಂಡ ಬೇತೆ ಬೇಲೆ ಇಪ್ಪುಂಡು ಸಾಧಾರಣ ಬೇಲೆ ಆಂಡ ಮತ್ತೆ ಕ್ಲೀನಿಂಗ್ ಪೂರ ಇತ್ತು ಕ್ಲೀನ್ ಮಲ್ತೆ ಬೊಕ್ಕ ಬಲ್ಲೆ ದೆಪ್ಪೆರೆ ಇತ್ತುಂಡು ಮತ್ತೆ ಬಲ್ಲೆ ಪೂರ ದೆಪ್ಪೆರೆ ಇತ್ತುಂಡು ಮುರಾಣಿ ಪೊಸತ್ತು ಬಲ್ಲೆ ದೆತ್ತೊಂದು ದೆತ್ತದು ಈಸಿ ಅಂಡ ಇಂಕ್ ಬಲ್ಲೆ ದೆತ್ತೊಂದು ದೆತ್ತದು ಮಾರೊಂದು ಬೈದಿ ತರಕಲೆ ದೆತ್ತೊಂಡು ಜಿನ್ನ ಐನಿಂಚ ಮೈಸೂಡು ಮಿತ್ತು ಪೂರ ದೆಪ್ಪೆರನೆ ಆಪುಜಿ ಬಲ್ಲೆ ಬಲ್ಲೆ ಇಲ್ಲದೆ ಇದ್ರೆ ಜಾಸ್ತಿ ಪೆರೆ ಬಲ್ಲಿಗತ್ತೆ ಮಾಟಾಗಿ ಇಲ್ಲಡೆ ಪನ್ಪೆರೆ ಹೆಂಗೆ ಗೊತ್ತಿಜಿ ಮಲ್ಲಕ್ಲು ಪನ್ಪುನು ಅಂಚ ಅದು ಬಲ್ಲೆ ಪೂರ ದೆತ್ತದು ವಾಲೆಟ್ ಬೆಂದ್ರು ಪೂರ ದೆತ್ತಿದೀನಿ ಚೂರು ಅಂಚಿಂಚ ಹತ್ತದು ಪೂರ ಆಂಡು ಅಂತೆ ಬೇಲೆ ಅಂಚ ಹುಷಾರಿಜ್ಜಂದೆ ಎಂಕ್ ರೆಸಿಪಿ ಚಾನಲ್ಗು ವೀಡಿಯೋನೇ ಪಾಡ್ರನೆ ಹತ್ತಿಜ್ಜಿ ಈ ಸಲ ಪಾಡೋಡು ಮಲ್ದಿದ್ದಿತ್ತೆ ಬಟ್ ಪಾಡ್ರನೆ ಆಯ್ಜಿ ಎಂಕ್ ಪಾಯಸ ಇಜ್ಜಂದೆ ಬೇಜಾರಾವನಿತ್ತು. ಓಕೆ ನಾನು ಪೂರ ಕ್ಲೀನ್ ಮಲ್ತು ನೋಡು ಕ್ಲೀನ್ ಆಗ್ತಾ ಇವಾಗ ಇಂಚ ತೋರ್ಜಿನ ನಿಕ್ಲೆ ಕೊರ ತೋಜವೆ. ಓಕೆ ಫೈನಲಿ ಕ್ಲೀನ್ ಆಂಡ್ ತುಲಿ ಗೊತ್ತಿಲ್ಲ ಫ್ರಿಜ್ ಜಾಸ್ತಿ ನೀರು ಪೋಕ್ಜಿದಾಲ ಸ್ಟಾಕ್ ಫ್ರಿಜ್ ದಾಲ ಜಾಸ್ತಿ ಸ್ಟಾಕ್ ಕೃಷ್ಣ ಬೇಕನ ದಾದಾ ಪೊಕ್ಕಡೆ ಪೊಕ್ಕಡೆ ಬೈರ್ತಿ ದಾದಾ ಮಾರಾಯ ದಾದಾ ಅಂತಿಲ್ಲ ದಾದಕ್ಕೇನ್ವೈ ಅಂಚನೆ ಹಾಯ್ ಪಂಡ್ರಂಡು ಹಾಯ್ ಪಂಡ್ರ ಕೃಷ್ಣಡ ಪಂತೇರು ಬಟ್ ಕೃಷ್ಣ ಬರೋಂದೇ ಇಜ್ಜೆ ಅಂಚನೆ ಕೃಷ್ಣ ಹಾನಿನ ಲೆಕ್ಕಡ್ ಮಾತಾರಗ್ಲೆ ಆನೆ ಹಾಯ್ ಪನೊಂದುಲ್ಲೆ. ಡಿಸೆಂಬರ್ 29 ರಡ್ಡು ಬರ್ತ್ಡೇ ಇತ್ತಂಡು ಬಟ್ ಎಂಕ್ ಪಂಡ್ರ ಇಜ್ಜಿ. ರಮಣಿ ಪನ್ಪುನ ಮಗೆ ವರುಣ್ ರಾಜ್ ಪಂಡದು ಆರ್ನ ಬರ್ತ್ಡೇಗೆ ಎಡ್ ಪುಟ್ಟು ಬರ್ಪದ ಎಡ್ಡೆಪ್ಪು ಬಾಬಾ ಇರೆಗ್ ಬಿಲೇಟೆಡ್ ವಿಶಸ್ ಒಂಜಿ ದಿನ ಲೇಟಾಗಿ ವಿಶ್ ಮಲ್ತೊಂದುಲ್ಲೆ ಖುಷಿ ಆದಿಪ್ಪುಲೆ ಏಪಲ. ಅಂಚನೆ 2K20 ಪನ್ಪುನಾರು ಮಸ್ತ್ ಟೈಮ್ ಆಂಡಾರು ಡಿಸೆಂಬರ್ 1ಗೆ ತನ್ನ ಪಂದಿತ್ತರು ಡಿಸೆಂಬರ್ 29 ಕೃಷ್ಣ ಪನ್ಪುನಾರ್ನ ಬರ್ತಡೇ ವಿಶ್ ಮನ್ಪುಲೆ ಪುಟ್ಟು ಪರ್ಬದ ಎಡ್ಡೆಪ್ಪು ಇರೆಗ್ ಖುಷಿ ಆದಿಪ್ಪುಲೆ. ಅಂಚನೆ ಪುಷ್ಪಲತಾ ಸಂತೋಷ್ ಶೆಟ್ಟಿ ಆರ್ ಹಾಯ್ ಮನ್ಪರ ಪಂದಿತ್ತರು ಹಾಯ್ ಪುಷ್ಪಲತಾ ಹಾಯ್ ಸಂತೋಷ್ ಆರ್ ಪೊಳಲಿದಾರ್ ಸಂತೋಷ್ ಇಪ್ಪುನು ದುಬೈಡಿಗೆ ಏಪಲ ಕಮೆಂಟ್ ಮಲ್ತೊಂದು ಇಪ್ಪೆರ್. ಅಂಚನೆ ಅಶಿಪನ್ ಫ್ಯಾಮಿಲಿಗೆ ಹಾಯ್ ಪನ್ಲೆ ಪಂತೇರು ಹಾಯ್ ವೆಂಕಪ್ಪಣ್ಣ ಅಂಚನೆ ಫ್ಯಾಮಿಲಿಗೆ. ಅಂಚನೆ ಜಮೀಲ ಪನ್ಪುನಾರು ಆರ್ನ ಮಗ ಹಿಲಾಲ್ಗು ಹಾಯ್ ಪಂಡ್ರ ಪಂತೇರು ಹಾಯ್ ಬಾಬು. ಅಂಚನೆ ಎನ್ನ ಪುದರ್ ಶ್ರುತಿಯ ಲಕ್ಷ್ಮಿ ಅಂದಕ್ಕೆ ಎನ್ನ ಪುದರು ಶ್ರುತಿಯಿಂದ ಲಕ್ಷ್ಮೀಲ ಎನ್ನ ಪುದರು ಬಟ್ ಮಾತಾರಲ್ಲ ಶ್ರುತಿಯಿಂದ ಅತ್ತೆ. ಅಂಚನೆ ಅಕ್ಷತಲ ಹಾಯ್ ಪಂಡ್ರ ಪಂತೀರ ಹಾಯ್ ಅಕ್ಷತ. ಅಂಚನೆ ಮಸ್ತ್ ಜನ ಕಮೆಂಟ್ ಮಲ್ತೊಂದುಲ್ಲಾರು ಮಸ್ತ್ ಖುಷಿ ಆಪುಂಡು ಇಂಚನೆ ಕಮೆಂಟ್ ಮಲ್ತೊಂದು ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ. ಆಯ್ನಾತ್ ವ್ಲಾಗ್ ಮನ್ಪುರ ಟ್ರೈ ಮಲ್ಪ ಬಟ್ ಇತ್ತೆ ವ್ಲಾಗ್ ಮನ್ಪುರ ನಾವೊಂದಿಜ್ಜಿ ಸರಿಗಟ್ಟು ಬೇಲೆಲ್ಲ ಉಂಡತ್ತೆ ಅಂಚದು. ಸೊ ತೂವೊಡು ಏತಾಪುಂಡು ಡೈಲಿ ಪಾಡ್ರ ಐಜಿಂಡಲ ನಾನು 2 ಡೇಸ್ ವರ ಪಾಡ್ಗಂದುಲ್ಲೆ ವ್ಲಾಗ್ ಐಜಿಂಡಲ. ಸೊ ಮಾತೆರ್ಲ ಸಪೋರ್ಟ್ ಮಲ್ತೊಂದು ಇಪ್ಪುನಗ್ಲೆ ಮಸ್ತ್ thank you so much. ಅಂಚನೆ ಎಲ್ಲೆ ಹೊಸ ವರ್ಷ ಮಾತೆರೆಗ್ಲ ಹೊಸ ವರ್ಷದ ಎಡ್ಡೆಪ್ಪು ಖುಷಿ ಖುಷಿ ಆದಿಪ್ಪಲೆ ಫಸ್ಟ್ ವಿಶ್ ಮಲ್ತೊಂದುಲ್ಲೆ ನಾನು. ಸೊ ಮಾತೆರ್ಲ ಹ್ಯಾಪಿ ಆದಿಪ್ಪಲೆ ಹೊಸ ವರ್ಷ ನಿಕ್ಲ ಡ್ರೀಮ್ ಪೂರ ಫುಲ್ಫಿಲ್ ಆವಡ್. ಸೊ ಸೊ ಹೊಸ ವರ್ಷನ ಆಚರಿಸವನ ತಪ್ಪತ್ತು, ಬಟ್ ಐನ ಆಚರಿಸವನ ರೀತಿ ಚೇಂಜ್ ಆವಡಾತೆ. ಹೊಸ ವರ್ಷ ಪನ್ನಗ ಆಲ್ಮೋಸ್ಟ್ ಕೆಲವೇ ಡ್ರಿಂಕ್ಸ್ ಅಂಚ ಪೂರ ಮನ್ಪೇರು, ಬಟ್ ಅವ ನಮ್ಮ ಸಂಸ್ಕೃತಿ ಅತ್ತು. ಹೊಸ ವರ್ಷಕ್ಕೆ ದೇವಸ್ಥಾನಕ್ಕೆ ಪೋಪುನ, ಅಂಚನೆ ವೆಜ್ದ ಅಡಿಗೆ ಮಲ್ಪುನು, ಪಾಯಸ ಪೂರ ಮಲ್ಪುನು, ಫ್ಯಾಮಿಲಿ ಪೂರ ಒಟ್ಟುಕುಲು ತಿನ್ಪುನು, ಇಜ್ಜನೆ ಒಡೆ ಗಂಡ ತಿರ್ಗೆರೆ ಪೋಪುನು, ಇಂಚ ಪೂರ ಹೊಸ ವರ್ಷನ ಆಚರಣೆ ಮನ್ಪುಲಿ ನಮ. ಸೊ ಮಾತೆರ್ಲ ಹೊಸ ವರ್ಷನ ಎಡ್ಡೆ ರೀತಿದ ಆಚರಣೆ ಮನ್ಪುಲೆ, ಮಾತೆರೆಲ್ಲ ಖುಷಿಯಾದಿಪ್ಪಲೆ, ಮಾತೆರೆಲ್ಲ ಖುಷಿ ದಿವೊನ್ಲೆ. ಇನಿತ ವ್ಲಾಗ್ ಮುಗಿತಂದುಲೆ. ಜೈ ರಾಧೆ ಕೃಷ್ಣ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ.